ಹೆಲೋ ನಮಸ್ತೆ ಮಾತೆರೆಗ್ಲ ಏನು ಚೊಲ್ಲರು ಪೂರ ಖುಷಿ ಖುಷಿ ಆದುಪ್ಪುಲೆ ಸ್ಮೈಲ್ ಮಲ್ತೊಂದುಪ್ಪುಲೆ ಅಂಚನೆ ಹೆಲ್ದಿ ಆದುಪ್ಪುಲೆ ಇನ್ನು ಯಾನು ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ತೊಂದುಲ್ಲೆ ಬೈಯಡ್ ಚಾತ ಪೊರ್ತುಗು ಚಾತೊಟ್ಟಿಗೆ ತಿನ್ಪಿನಂಚಿನ ಓಟ್ಸ್ ಬೊಕ ಸೋಯಾಬೀನ್ದ ಕಟ್ಲೆಟ್ ಸೊ ಐನು ಎಂಚ ಮಲ್ಪುನಿ ಪಂದು ಯಾನಿತ್ತೆ ನಿಕ್ಲೆಗ್ ತೋಜಿಪಾವೆ ಫಸ್ಟಿಗ್ ಒಂಜಿ ಕಪ್ ಸೋಯಾಬೀನ್ ಯಾನ್ ಮುಲ್ಪ ದೆತೊಂದೆ ಯಾನ್ ಮೂಲು ಎಲ್ಯ ಸೈಜ್ದ ಸೋಯಾಬೀನ್ ದೆತೊಂದೆ ನಿಕುಲು ಮಲ್ಲ ಸೈಜ್ದ ಸೋಯಾಬೀನ್ಲ ದೆತೊನೊಲಿ ಐ ಬೊಕ ಅಂದೇನು ನಮ್ಮ 20 ನಿಮಿಷದಾತ ಪೊರ್ತು ಬೆಚ್ಚ ನೀರುಡು ಬೊದುಲೆರ ದೀವೊಡು ಇಂದು ಬೊದುಲ್ದು ಆಯ್ ಬೊಕ ಈ ಸೋಯಾಬೀನ್ ಇತ್ತಿನ ಎಕ್ಸ್ಟ್ರಾ ನೀರನ್ನು ನಮ್ಮ ಪುಂಟುದು ದೆಪ್ಪೊಡು ಐಟ್ ನೀರು ಉಪ್ಪೆರೆ ಬಲ್ಲಿ ಪುಂಟು ದೆತ್ತದ ಆಯ್ ಬೊಕ್ಕ ಒಂಜಿ ಮಿಕ್ಸಿ ಜಾರ್ ದೆತೊಂದು ಐಟ್ ಉಂದೆನು ಗ್ರೈಂಡ್ ಮನ್ಪೊಡು ಗ್ರೈಂಡ್ ಮಲ್ತಿನ ಪೊಡಿ ಅವು ಜಾಸ್ತಿ ಪೊಡಿ ಆಯರ ಬಲ್ಲಿ ಐಬೊಕ ಐಕ್ ಒಂಜಿ ಅರ್ಧ ಕಪ್ ದಾತ್ ಬಟಾಣಿ ಒಂಜಿ ನೀರುಳ್ಳಿ ಒಂಚೂರು ಶುಂಠಿ ಒಂಜಿ ಮುಂಚಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಐಬೊಕ ಒಂಜಿ ಎಲ್ಯ ಸೈಜ್ ತುಂಡು ಕ್ಯಾರೆಟನ್ನು ಕಟ್ ಮಂತ್ ಪಾಡೊಲಿ ಇಜಿನ ತುರಿದು ಪಾಡೊಲಿ ಉಂದೆ ನಮ ಕುಡೊಂತೆ ಗ್ರೈಂಡ್ ಮಂತ್ ದೆತೊನೊಡು ಗ್ರೈಂಡ್ ಮಲ್ತಿನ ಈ ಮಿಕ್ಸಿಗೆ ನಮ ಓಟ್ಸ್ ಒಂಜಿ ಅರ್ಧ ಕಪ್ ದೆತೊಂದೆ ಇಂದು ಓಟ್ಸ್ ಉನ್ಲ ಪೊಡಿ ಮಂತದು ಈ ಮಿಕ್ಸ್ ಮಲ್ತದಿನ ಮಾತ ಇಂಗ್ರೀಡಿಯೆಂಟ್ಸ್ಗೆ ನೇನು ಆ್ಯಡ್ ಮನ್ಪೊಡು ಐ ಬೊಕ್ಕ ಒಂಜಿ ಅರ್ಧ ಕಪ್ ದಾತ್ ಕಡಲೆ ಹಿಟ್ಟನ್ಲ ದೆತೊನೊಡು ಐ ಬೊಕ ಟೇಸ್ಟಿಗೆ ಬೋಡದು ಒಂಜಿ ಚೂರು ಉಪ್ಪು ಐ ಬೊಕ ಕೊತ್ತಂಬರಿದ ಪೌಡರ್ ಜೀರಿಗೆದ ಪೌಡರ್ ಮುಂಚಿದ ಪೌಡರ್ ಉಂದೆನ್ ಮಾತ ಎಡ್ಡೆ ಮಲ್ತದು ಮಿಕ್ಸ್ ಮಲ್ಪೊಡು ಉಂದೆನ್ ಮಿಕ್ಸ್ ಮಲ್ಪುನಗ ನಮ ನೀರು ಮುಲ್ಪ ಆ್ಯಡ್ ಮನ್ಪೆರೆಜ್ಜಿ ಐ ಬೊಕ ಕೈಟು ಒಂಚೂರು ಎಣ್ಣೆದ ಪಸೆ ದೆತೊಂದು ನಮನೇನು ಉಂಡೆ ಮಲ್ತದು ಐಕ್ ನಮ ಫ್ರೈ ಮನ್ಪೆರೆ ಐಟ್ ದುಂಬು ಈ ಟೈಪಡ್ ನಮ ಐಕ್ ಶೇಪ್ ಕೊರೊಡು ಐ ಬೊಕ ಒಂಜಿ ತವ ದೆತೊಂದು ಐಕ್ 2 ಸ್ಪೂನ್ ದಾತ್ ತಾರೆದ ಎಣ್ಣೆ ಪಾಡ್ದು ಆ ಎಣ್ಣೆನ ಶೋಕ್ ಮಲ್ತ್ ಸ್ಪ್ರೆಡ್ ಮಲ್ಪೊಡು ಮೂಲು ನಮಕ್ ಫ್ರೈ ಮನ್ಪೆರೆ ಜಾಸ್ತಿ ಎಣ್ಣೆ ಬೋಡುಂದಿಜ್ಜಿ ಎಣ್ಣೆನು ಮಸ್ತ್ ಸ್ಪ್ರೆಡ್ ಮಂತದ ಆಯ್ ಬೊಕ ಐಕ್ ನಮ ರೆಡಿ ಮಂತ್ ದೀತಿನ ಶೇಪ್ ಕೊರ್ದು ದೀತಿನ ಇಂದು ಕಟ್ಲೆಟ್ದೇನು ಮೂಲು ನಮ ಫ್ರೈಗ್ ದೀವೊಡು ಉಂದೆ ನಮ ಒಂಜಿ ಕಂದು ಬಣ್ಣ ಬನ್ನೆಟ್ಟ ಫ್ರೈ ಮನ್ಪೊಡು ಆಪುಂಡು ಈಜಿಂಡ ನಮ ಉಲಾಯಿ ಪಾಡ್ದಿನಂಚಿನ ತರಕಾರಿ ಬೇಯ್ಪುಜಿ ಸೊ ಇತ್ತೆ ಕಟ್ಲೆಟ್ ರೆಡಿ ಆತಂಡು ನಿಕುಲ್ಲ ಇಲ್ಲಡ್ ಟ್ರೈ ಮನ್ಪುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಎನ್ನ ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ಆತಂಡು ಸೊ ಎನ್ನ ಚಾನಲ್ನಿ ಇಂಚೇನೆ ನಿಕುಲು ಸಪೋರ್ಟ್ ಮಂತೊಂದುಪ್ಪುಲೆ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬರ್ ಆದ್ ಎನ್ನ ವೀಡಿಯೋಗು ಲೈಕ್ಸ್ ಕೊರ್ದು ಕಮೆಂಟ್ ಮಲ್ತದು ಶೇರ್ ಕೊರ್ಲೆ ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್.